ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯ ಅಂದೆನ್ನುವೆ ಪೋಂದಿಲ್ಲ ಕೊರಗಜ್ಜ ನಡೆ ಅಕ್ಷತ ಕಾಲ್ ಮತ್ತೆ ಪೋಯ ಅಂದೆ ಅಂಚ ಪೋಂದಿಲ್ಲ ಜನಲ್ ಒಳ್ಳೆ ರಜೆ ಬ್ಯಾನರ್ ಪಾಡ್ದೆ ಜಗನ ಉಂಟು ವರ್ಷವಾಗಿದೆ ಸರಿ ಏಪಂತ ಅಲ್ಲೇ ಅವು ಉಂಡತ್ತೆ ಅವು ಕೊರಗಚ್ಚು ಸುತ್ತು ಬರ್ತದೆ ಪುರಾಣ ಇರ್ತದ ಒಂದು ಕಟ್ಟೆ ಸತ್ತು ಮಾಡ್ತಾರೆ ಇಂಚಿಲ ಇಲ್ಲುಂಡದೆ ಅರಿಚಿರತೀನಿ ಲಾಸ್ಟ್ ಟೈಮ್ ಬಂತ ವೀಡಿಯೋ ಪಾಡ್ತಾ ಕಟ್ಟ ಇದು ನಂದೇನೆ ಬರ್ತೀನಿ ಗೈಸ್ ఉండదు ಗೈಸ್ ಇಂಕ್ಲೆ ನಂದೇನೆ ಬರ್ತೀನಿ ಕೊರಗಚ್ಚ ನಡೆ ಸಡನ್ ನೆನಪು ತಂದೇನೆ ಬರ್ತೀನಿ ಎನ್ನ ಕಂಟಿಜ್ಜಿ ಗೈಸ್ ಇಗ್ನೋರ್ ಮಾಡ್ತೀನಿ ನಾಡು ನತ್ತು ಹುರ್ಸುತ್ತಿಜ್ಜಿ ಪೂರ ಬೋರ್ ಬೋರ್ ತೋಜೊಂದುಲ್ಲೆ ಬರತ್ತ ಅವು ಏರ್ ಇಂದು ಪಾಂಡಲ ಅಂತ ಹೇಳ್ತೋಜು ಇನ್ನು ನಿಜ ಇದಾಗ ಬೊಕ್ಕ ತಿಕ್ಕೊನ್ಲಿ ಬೊಕ್ಕ ತಿಕ್ಕುವ ರೂಟ್ ಪನ್ಪ ಸುಮಾರು ಜನ ಲಾಸ್ಟಿದ ವಿಡಿಯೋಗು ರೂಟ್ಗು ಕಮೆಂಟ್ ಮಾಡಿರ್ತಾರೆ ಪನ್ಪ ಜಾಸ್ತಿ ದೂರ ಇಜ್ಜಿ ಕೈತಲ್ಲಿ ಚೂರಿ ಆಲಸ್ ಹಾಸ್ಪಿಟಲ್ ಹುಡ್ದ 5 ನಿಮಿಷ ನಂದು ಎಮ್ಮೆ ಪುಲಿ ಎಲ್ಲ ಕಾಯಿ ಮಿಂಚಲ ಕಟ್ಟುತ್ತಿತ್ತೆ ಎತ್ತೆ ತೂಪ ಕಾಲಿ ಎಮ್ಮೆ ಪುಲಿ ಮಾತ್ರ ಉಂಟು ಕಾಯಿ ಮಿಂಚಿ ಹೊಡಿತನ ಎಂಕ ಡೌಟ್ ಕೋರಿ ಎಲ್ಲ ತಿಂತನ ಅಂದ ಇದು ಕೋರಿ ಕಟ್ಟುವೇರು ಕಟ್ಟದ ಕೋರಿ ಅವೆಲ್ಲ ತಿಂತನ ಅಂದ ಅವಳೊಂದು ಬ್ಯಾನರ್ ಈ ರಡ್ಡದಲ್ಲಿ ಅಂತ ಮೈಕ ಪೋಡ ಮೈಕ ಎಂಡ್ ಉಂಡತ ರೈಸ್ ರೂಟ್ ತೋಜವ ಅಂದೆ ಅವಲೆ ಕೊರಗಜ್ಜನ ಕಟ್ಟೆ ಮುಂಕೊಂಜಿ ಬೋರ್ಡ್ ಪಾಡ್ದೇರು ಸ್ಕಿಪ್ ಮಾಡ್ತಿದ್ದೆ ನಿಮ್ಮಲ್ಲಿ ಪಾಡ್ದೇರು ಬೋರ್ಡ್ ಹೋಗುವ ದಾರಿಯಲ್ಲಿ ಒಂದು ರೋಡ್ ಉಂಡತೆ ಸೀದಾ ನಮ್ಮ ಆಳ್ವಾಸ್ ಹಾಸ್ಪಿಟಲ್ ಉಂಡತೆ ಶೋರೂಮ್ ಬರ್ತದೆ ಅಲ್ಪ ಪೂರ ಪೋಪು ಯಾನ ವಿಡಿಯೋ ನಿಕ್ಲೆಗೆ ಇಂಚನೆ ದೀಪೆ ಕೂಲೆ Lena Pizia.
ಒಂದು ಶೋರೂಮ್. ಅಲ್ಲೇ ಒಂದು ಆಳ್ವಾಸ್ ಈತೆ ಚೂರೆ ದೂರ ಇಚ್ಚಿದ. ಆಳ್ವಾಸ್ ಹಾಸ್ಪಿಟಲ್ ಬ್ಯಾಕ್ ಸೈಡ್ ಉಂಟು ಎಂಟ್ರೆನ್ಸ್ ಅದು. ಒಂದು ನೆಟ್ಟೆ ನಮ್ಮ ಶಾಪ್ ಬರ್ಕೊಂಡತೆ. ಉಳ್ಕೊಂತ ಹೋದು ಬತ್ತ ಅವಳು ಬ್ಯಾನರ್ ಪಾಡ್ದಿತ್ತಾರತೆ ಯಾರ ಎಂಕ್ಲೆಗೆ ಒಂದುಲ ಕೊರಿಯರ್ ಒಂದು ಇನ್ವಿಟೇಷನ್ ಲೆಕ್ಕ ಆಮಂತ್ರಣ 29 ಒಂದೇ ತಿಂಗಳು 29 ಯಾನೊಂದು ವಿಡಿಯೋ ಪಾಡ್ದಾಗ 29 ಆದಿತ್ತು ನಂದು ಗೈಸ್. ಅದೇ ಆ ವಿಡಿಯೋಡ ಒಂಜಿ ಪ್ರಾಬ್ಲಮ್ 21 ಕರಿದಿಪ್ಪುನು ಒಂದು ಎನ್ವೆದ ಕರಿದಿಪ್ಪಂದು ಕರಿದಿಜ್ಜಿಂಡ ಏರ್ಲ ಕೈತಲ್ದಕ್ಕೆ ಬಿತ್ತಂಡ ಕೂರ್ತಿರ್ಲಿ ಕೋಲ ನೇಮೊಂಡು ತುಲೆ ಶ್ರೀ ಬ್ರಹ್ಮ ಮುಗೇರ ಶ್ರೀ ಮಹಾಕಾಲಿ ಬೊಕ್ಕ ಗೊಳಿಗ ದೈವದ ನೇಮೋತ್ಸವ ಮೂಡಬಿದ್ರಿ ನಗರಕಟ್ಟೆ ದೇರಾಡಿಯಲ್ಲಿ. ನಗರಕಟ್ಟೆ ಊರ್ದ ಪುದರ್ ಎಂಕ್ಲೆಗ್ಲ ಊರ್ದ ಪುದರ್ ಗೊತ್ತಿಚ್ಚಿ ನೆಟ ಪೋದಿಂಚ ಬರ್ಪೆದಿನಿ ಅಂಚ ಯಾನ್ ಬತ್ತದ ಬೇಲೆ ಪುರ ಆತಿಜಿ ಗೈಸ್ ನನ ಓಡು. ಸೊ ಇತ್ತೆ ಅರ್ಥದಾಂಡು ಒರೆಸರೆ ಉಂಟು ಒರೆಸದ ಬೊಕ್ಕ ತಿಕ್ಕಗ ಎನ್ನ ನಾಲಿನಿ ಬಾರಿ ಬೋರ್ ಬೋರ್ ತೋಜುಂಡು. ಓಕೆ ಬೊಕ್ಕ ತಿಕ್ಕ. ಹಾಯ್ ಫ್ರೆಂಡ್ಸ್ ಆಂಡ್ ಕ್ಲೀನ್ ಪುರ ಅದು ಇತ್ತೆ ದೀಪಲ ದೀದಾಂಡ್. ಸೊ ಇನ್ನು ಈಡೆಗೆ ಎಂಡ್ ಮನ್ಪುಗ ನನ್ನ ಕಂಟೆಂಟ್ ಪೂರ ಪಂಡ ಇಲ್ಲಡಂತೆ ಬೇಲೆ ಬ್ಯುಸಿ ಅತೆ ಯಾನ್ ಬೇಲೆ ಬತ್ತಿನಪ್ಪಗ ನೆಟದಲ್ಲ ವೀಡಿಯೋ ಮನ್ಪರಂಡ ಮನ್ಪುವೆ ಬೊಕ್ಕ ಇಲ್ಲಗ್ಲ ಪೋದು ಅಂಡ ವೀಡಿಯೋ ಮನ್ಪರಂಡ ಮನ್ಪುವೆ ನಿಕ್ಲು ತೂವೊಂದಿಪ್ಪುಲೆ ಒಂಜಿ 2 ದಿನಕ್ಕೊಂಚಿ ಇದಿಂದ ಒಂಜಿ ದಿನ ಬಿಡ್ತು ಒಂಜಿ ದಿನ ಅಂಚಾಂಡ ವೀಡಿಯೋ ಪಾಡ್ರೆ ಇಪ್ಪು ಅಂಚ ಸಪೋರ್ಟ್ ಇಪ್ಪಡ್ ನಿಕಲ್ನ ಏಪಲ್ಲ. ಸೊ ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಂತಂದಿರಲೆ ನಿಕ್ಲಿಗೆ ಇಷ್ಟ ಒಂದೇನುವೆ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆ ನೇರ್ಪುರ ಏನ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬಾಯ್.